ಬಲೆ ಬಲೆ ಬನ್ನಿ ಬನ್ನಿ. ಪ್ರಸಂಗ ಭಾರಿ ಲೇಕುಪ್ಪುಡು ಒಯ್ಕಲ ಉಲೈ ಚೌಕಿ ಹೋದಂತ ಪ್ರಸಾದ ತೊನ್ಕ. ఏ వావ్ గాయ్స్, నీకు ಗೊತ್ತುಂಡೆ ಎಂಕತೆ ಪೆತ್ತದ ಪರಿಮಳ ಬರುಂದುಂಡು. ಆ ಊರುಡ್ತುಲೆ ಬೊರಿ ಪೆರ್ತುಲೆ. ಕುಡಾರ ಕುಡಾರ. ಊರುಡ್ತುಲೆ ಬೊರಿ ಪೆರ್ತುಲೆ. ಈ ಪದವಾಡ್ ಪದವಾಡ್ ಪದವಾಡ್. ಗೋಳಿ ಬಜೆ ಕಂಡ ಕಂಡತೆ ಮಸ್ತ್ ಜೋಡ ಬಡ ಒಂದಿತ್ತುಂಡು. ಹಲ್ದಿ ಪೋಪಿನ ದುಂಬತೆ ಅವು ವನಸ್ ಪೂರ ಲೇಟ್ ಸ್ಟಾರ್ಟ್ ಅವೆತ್ತೆ. ಪಾಪ ಬಾಬಾ. ಅಂಚೆ ಯಾನ್ ಒಂಜಿ ಪ್ಲೇಟ್ ಗೋಳಿ ಬಜೆ ಬೊಕ ಒಂಜಿ ಪ್ಲೇಟ್ ಇಡ್ಲಿಗೆ ತೊಂಡೆ. ತಿನ್ ಸೈಲ ಮಾರಾಯ, ಎಂಕ್ಲೆ ಕಿರಿಕಿರಿ ಮಲ್ಪೊಚ್ಚು ಮುಲ್ಪ. ನಮ್ಮ ಗೋಳಿ ಬಜೆ ತಿನ್ಪಿನ ಒಂಜಿ ಖುಷಿಯೇ ಬೇತದೆ. ಮೇ ಎಂಚಿನ ಪಾತೆರ್ವೆ. ಬನ್ನಿ, ರಿಕ್ಷಾಡ್ ಕುಲ್ಲುಗ ಮುಲ್ಪೋರ್ದೆ ರಿಕ್ಷಾಡ್ ಪೋರೆ. ಬಲೆ ಬಲೆ. ಎಂಕ್ ಮನ್ಪರ ಬೇತೆ ಬೇಲೆ ಉಂಡು. आप कुछ बोलो ना कि आपको कैसे फील हो रहा है, कि बहुत एक्साइटमेंट रहेगा ना? बहुत ही एक्साइटमेंट. ಸಜ್ಜಿಗೆ ಎಂಕ್ಲೆಗ್ ಒಂದು ಸಾರಿ ಪುಣ್ಯ ಎಂಕ್ಲೆಗ್ ಓಕೆ. ಗೈಸ್, ಮೋಲು ಒಂದು ಮದ್ಮಲ್ನ ಮಿಗ್ ಅವೇ ಮೊಲ್ಲ ಮಾಂದ್ರಿಂಗಿ ಪಾಡೊಂದಿಲ್ಲಲು. ಮದ್ಮೆ ತನ್ನಿದೆಗೆ ಆ ಪೊಣ್ಣನಿ ಯಾಪನ ಮುರಳಿತಲಬ್ಬ ತಾಯ ನಮ್ಮ ಪೊಕ್ಕಡಿ ವೇಸ್ಟ್ ಮಲ್ಪುನು. देखो कैसे लग रहा है, तेरी बहन का शादी है, आज मेहंदी है, कैसे फील हो रहा है? ಎಂಕೊಂತರ ಆಪುಂಡು. ಯಾನ್ ಮೇನ್ ರೀಸನ್ ಮುಲ್ಪ ಬರ್ಪಿನ ದಾದೆ ಗೊತ್ತುಂಡೆ? ಮೊಗಲ್ ಅಲ್ಪ ಇರೋಲ್ ಉಂಡು ಪಂದೆ ಇಂಕ ಮಸ್ತ್ ಇಷ್ಟ. ನಿಂಗಿರಂದೇ ಪುಟ್ಟದಿ ನಮ್ಮ ಮಾರಿ. ತಿಂದು ಸೈಯರ. ನೆತ್ತೊಂಜಿ ನೀರ ಬರ್ಪುಂಡತೆ. ಅವು ದಾದೆ ಅನ್ಪಿನ ಕಲಿ ಕಲಿ ತಾಳಿ ತಾಳಿ ಪನ್ಪಿನ ತಿಂದು ಪನ್ಪೆ ತೊಚ್ಪಾವೆ ಎಂಚ ಉಂಡು ಪಂದು. ತಿನ್ ಸೈಲ ಮಾರಾಯ, ಎಂಕ್ಲೆ ಕಿರಿಕಿರಿ ಮಲ್ಪೊಚ್ಚು ಮುಲ್ಪ. ಹಾಯ್ ಗಾಯ್ಸ್, ಎಂಚಲ್ಲ ನಿಗುಲು? ನಮಸ್ತೆ, ಓಕೆ. ನಾನು ಮಸ್ತ್ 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 ಶಾರುಲ್ಲ. ನಿನ್ನಂಚಿ ನಾಲ್ ಜನ ಬತ್ತನ ಸೌಖ್ಯ ಜನ ಆಪುಂಡು. ಗಾಯ್ಸ್, ನಿಗ್ಲೆ ಗೊತ್ತುಂಡ ಯಾನ್ ದೂರ ಬೈದಂದು? ಓಲ್ ಸೈದರಿಯೇ. ಗಾಯ್ಸ್, ನಿಗ್ಲೆ ಗೊತ್ತುಂಡೆ ನಮ ನಿಗುಲೆ ಗೆಸ್ ಮಲ್ಪ್ಲೆ, ನಮ್ಮ ಮಂಜೋಲಂಗಿ ಏಪ ಪಾಡ್ನು ಪಂದೆಗೆ. ನಾನು ಹೇಳುದಿಲ್ಲ. ಏಪ ನಮ್ಮ ಮಂಜೋಲಂಗಿ ಏಪ ಪಾಡ್ನು ಗೊತ್ತುಂಡೆ? ಏಪ ಎರ್ನಾಂಡಲ ಹಲ್ದಿತ್ತುಂಡ ಮಿನಿ ಅದಗ ಪಾಡುನತೆ ಮಂಜೋಲಂಗಿ. ಅವಂದು. ఒక ಇತ್ತೆದ ತುಲೆ ಟ್ರೆಂಡ್ ನಡತೊಂದುಂಡು. ಇಂಚ ಉಂದು ನೆತ್ತಿ ಬೋತಲೆ ಐತ ಬೊಕ ಸರ ಪೂರ ಪಾಡ್ವೆರ್ತುಲೆ ಹಲ್ದಿಗ್ ಮಂಜೋಲ್ ಮಂಜೋಲ್ ಮಂಜೋಲು. ಯಾನ್ ನೆತ್ತ ಬಗ್ಗೆ ಕೇಂದಿನ ಇಜ್ಜಿ. ಎಂಚಿನ ಮರ್ರೆ, ವಾ ವಾ ನಮ್ಮನದ ಮಾತ ಉಂಟು ಗೊತ್ತಿಜ್ಜಿ. ಅಂಚ ನಿಗಲು ಉಲ್ಲ ಎನ್ನೊಂದು ಪರ್ಕಿ ಮೋಲ್ ಎರ್ನ ಹಲ್ದಿಗ್ ಪೋಂದುಲ್ಲ. ಗೈಸ್, ಆಕ್ಚುಲಿ ದಾದೆ ಗೊತ್ತುಂಡೆ, ಯಾನತೆ ಎನ್ನ ಫ್ರೆಂಡ್ ನ ಅಕ್ಕನ ಹಲ್ದಿಗ್ ಪೋಂದುಲ್ಲ. ಪೋ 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 ಪೋ, ಸರಿ ಪೋ. ಪಂಡ ಊರ್ದಗಲ್ನ ಹಲ್ದಿ ಅತ್ತು, ಒಂದು ಮರಾಠಿ ನಗಲ್ನ ಹಲ್ದಿ, ಮಹಾರಾಷ್ಟ್ರ ಮಹಾರಾಷ್ಟ್ರ ನಾಲು. ಯಾನ್ ನಿಂದ ಕೇಳ್ದೇನಾ? ಆಲ್ ಎಂಕ್ ಲೆತ್ತೋಲು ಕಿ ಈ ಬಲ ಎಂಕೊಂತರ ಆಪುಂಡು. ಅಂಚಾಲ್ ಬಂಡೋಳು ಈ ಏಪಲ ನಿನ್ನನೆ ಭಾಷೆದ ತೂತಿನತ, ಏಪಲ ನಿನ್ನನೆ ಊರುದ ತೂತಿನತ, ಇನಿ ಈ ಎಂಕಲ್ನ ಊರುದ ತುಲ ನಾಚಿಗೆಟ್ನ ಪುಣ್ಯ. ತುಲೆ ಯಾನ್ಲ ಇದಾದೆ ಪಾಡೊಂದೆ ತುಲೆ ಶೋಕ್ ದೋಚಿದುಂಡೆ. ನಮ್ ನಿಗುಲವು ಮೆಹಂದಿ ತುಯ್ಯಾರೆ ಪಂಡ ಎಂಚಾಗುಲ್ ಪೂರ ಪಾಡೊಂದಿತ್ತೇರು, ಎಂಚ ಪೂರ ಮಲ್ತೊಂದಿತ್ತೇರು. ಅಂಜ ಬಣ್ಣ మేము. ಟಪಾ ಟಪ್ ಟಪಾ ಟಪ್ ಟಪಾ ಟಪ್. ನಮ್ಮೆ ಟೆಂಚ ಆಪುಂಡು. ದುಮ್ನಾನಿ ಮಾಂದ್ರಿಂಗಿ ಆಪಿನಿ, ಜೋರುಡ ನಮ್ಮ ಮಾಂದ್ರಿಂಗಿ ಮಲ್ಪುನು. ಐತು ಬೊಕ್ಕ ಮದ್ಮೆ ಆಪಿನಿ, ಬೊಕ್ಕ ಬೋಡಿ. ಟಪಾ ಟಪ್ ಟಪಾ ಟಪ್ ಟಪಾ ಟಪ್. ಯಾನ್ ನಿಗ್ಲೆ ಲಾಸ್ಟ್ ಒಂಜಿ ವಿಷಯ ಪನ್ಪೆ. ಅವು ಲಾಸ್ಟ್ ನಿಗುಲ್ ಕೇನ್ಲ, ಇತ್ತೆ ಪನ್ಪು ಜಾನ್. ಏ, ಹಾಗೆ ಮಾಡಬಾರ್ದು ಹೇಳ. ಜಾನ್ ಬೊಕ್ಕ ಲಾಸ್ಟ್ ಪನ್ಪೆ. ಅಗನ ಅವಳು ಹೇಳುದಿಲ್ಲ ಅಂತ ಹಾಗೆ ಮಾಡಬಾರ್ದು, ಹೇಳು ಹೇಳು. ಹಲ್ದಿ ಪೂರ ಆದತೆ ಇತ್ತೆ ಆರುಲ್ಲೇರತೆ ಮದ್ಮಲ್ ಆಲಿತ್ತೆ ಮೀಯರೆ ಪೋಪೇರ್ ಮೀ ನಾನ ಯಾನಿತ ಮೆಲ್ಲ ಪೋದು ನಿಗ್ಲೆ ತೊಚ್ಬಾವ ಆರ್ ಎಂಚ ಆಯ್ತಾ ಒಂದುಲ್ಲೇರ್ ಪಂದು. ಎಂಕುಲ್ ಬರ್ಪುನ ಬೊಡ್ಚಿ, ಈನಿ ಮೂಲೆ ಉಂಟು ಪೂರ ಅದೆಲ್ಲ ಕಾಂಡ ಬಲ. ಇತ್ತೆ ಯಾನ್ ಎದುರ್ದ ನಿಗ್ಲೆಗ್ ಬೊಕ್ಕ ತೊಚ್ಬಾವ ಅವೇ. ಬಲೆ ಬಲೆ. ಲಕ್ಕದ ಪೋಯಣ ದೀಪೆತ್ತ ಮೂಕುಗು. ಗೈಸ್, ಸಾದೆ ಗೊತ್ತುಂಡೆ? ಗೈಸ್, ಸಾದೆ ಗೊತ್ತುಂಡೆ, ವನಸ್ಸು ಸ್ಟಾರ್ಟ್ ಆತಂಡು. ಅಂಚೆ ಇತ್ತೆ ಫಸ್ಟ್ ಎಂಕುಲಿತ ಪೋದು ವನಸ್ ಮಲ್ಕ. ಫುಡ್ ಉಂಡು ಪಂಡ ರಕ್ಕ ಸೆರ್ಲಕ ತಿನ್ಪುನತ್ತು. ವನಸ್ಸು ದಾದ ದಾದ ಪಂದುಂಡು. ಯಾನ್ ಎಕ್ಸೈಟೆಡ್ ಉಲ್ಲ ತ್ವಾರಗನ. ನನ್ನ ಮೂಲೇನ ಅಂದಾತ ಧರ್ಮಗು ವನಸ್ ಬೆಂದಿನಡಿಯ. ಹತ್ರ ಯಾನ್ ನಿಗ್ಲೆ ಒಂಜಿ ಸತ್ಯ ವಿಷಯ ಪಂಡೋಡೆ ತುಲೆ, ಏತ್ ಪಂಡಲ ನಮ್ಮ ನಮ್ಮನೆ ಅರ್ಥ. ಅಂಜ ಬಣ್ಣ మేము. ಕಾತಲಗತ್ತು ಜಾಮಂಗಿ. ಇತ್ತೆ ಮದ್ಮೆ ಒಂಜಿ ಮದ್ಮೆದ ಇಲ್ಲು ಉಪ್ಪುಂಡತೆ. ಅವು ಮದ್ಮೆ ಒಂಜಿ ಇಲ್ಲಾಡ ಆನಗ ಒಂಜಿ ಏತೊಂಜಿ ಏ ಒಂಜಿ ಪಾಸಿಟಿವ್ ವೈಬ್ಸ್ ಬರ್ಪುಂಡು. ಅಯ್ಯೋ, ಮದ್ಮೆ ಉಂದು ಇಲ್ಲಾಡು ಮಾತುಗಳು ಜಾಲಿ ಮಲ್ಪೇರು, ಗಮ್ಮತ್ ಮಲ್ಪೇರು. ಏರ್ ನಿನ್ನ ಅಮ್ಮೆವಣ್ಣಿ? ತಿರ್ಗುವೇರು, ತೆಲ್ಪುವೇರು, ಮಸ್ತಿ ಮಲ್ಪೇರು. ಒಂಜಿ ಒಂಜಿ ಇಲ್ಲೋ ಕೆಲು. ಈ ಜನರ ಧರ್ಮ ನಾಚಿಕೆಟ್ಟು ಮಾರೆ. ಅಂಚ ಅವು ಗೈಸ್ ಏನ್ ಬರ್ಪವೆ. ಪೋ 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 ಪೋ, ಸರಿ ಪೋ ಪೋಯಾ. ಹಾ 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 ಗೈಸ್, ನಿಕಲ್ ತಯಾರತೆ? ಪೋಪನ ಅತ್ತೆ, ನೀನು ಕಟ್ಟಬಾರ್ದು ತಪುರ್ ಬುರೋಡ ಪೋಯಾ. ಅವು ಯಾನ್ ಬರ್ಪವೆ. Bye guys, Rakshita love so much, bye. Daring ನಾಯಿಲೆ.